ಪಿಲಿನಲಿಕೆ ಎಸಲು ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ವಿದ್ಯಾ ಕಾಫಿ, ಒತ್ತು ಪ್ರಾಯೋಜಕರು ಭೀಮಾ ಜುವೆಲರ್ಸ್, V2 ರಿಯಾಲ್ಟಿ, ಗ್ಲೋ ಹಾಟ್, ಕೇಸಿ ಘೀ, ಟ್ರೆಡಿಷನಲಿ ಪ್ರಿಪೇರ್ಡ್ ಕೌ ಘೀ, ಕ್ಯಾಡಿಲ್ಯಾಕ್ ಕ್ಯಾಸಿನೋ ಗೋವಾ, ಕರ್ನಾಟಕ ಬ್ಯಾಂಕ್, ಟಿಂಟಾನ್ ಅಡ್ವೆಂಚರ್ ರಿಸಾರ್ಟ್ ಕುಂದಾಪುರ, ಸೂರ್ಯ ಕೋಕೋನಟ್ ಆಯಿಲ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಕಲ್ಬಾವಿ ಕ್ಯಾಶ್ಯೂಸ್, SCDCC ಬ್ಯಾಂಕ್, ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್, VK ಡೆವಲಪರ್ಸ್ ಉಡುಪಿ, ಕೆನರಾ ಬ್ಯಾಂಕ್, ನಾನಾ ಮಸಾಲಾ, ಲೈಫ್ ಲೈನ್ ಚಿಕನ್, ಡೈರಿ ಡೇ ಐಸ್ ಕ್ರೀಮ್, ನಿಪ್ಪಾನ್ ಪೇಂಟ್, ಅಮೃತ್ ನೋನಿ ಆರೋಗ್ಯದ ಭರವಸೆ, ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಹಳೆಯಂಗಡಿ. ಪಿಲಿನಲಿಕೆ ಎಸಲು ವರ್ಮ ನೆತ್ತ ಅಕೇರಿದ ಕೂಟ ಇತ್ತೆ ಕಲಕ ಜಪ್ಪನ ಚಿತ್ತಿನ ಪೊರ್ತು ಕೂಟಗು ಅಕುಲ್ ಬಟ್ಟಿನ ಚಿತ್ತಿನ ಪೊರ್ತು ಕಲಕ ಜಪ್ಪನ ದುಂಬು ಅಕಲ್ನ ನಲಿಕೆದ ಬಗೆಟ್ ತೀರ್ಪುಗಾರರನ್ನ ಪೀಟೋಡು ಓಲಗಾತಿರ್ ನಮ್ಮ ಕೂಟದ ಗುರುಕಾರನ ಚಿತ್ತನ ಮಿಥುನ್ ಎಂ ರೈಕುಲ್ ಅಂಚನೆ ತುಳುನಾಡದ ವಿದ್ವಾಂಸರನ್ನ ಚಿತ್ತನ KK ಪೇಜಾವರ್ ಅಂಚನೆ ವೆಂಕಟೇಶ್ ಭಟ್ ಪಾವಂಜ ಅಕಲೇನು ನಿಕಲ ಮಾತೆರ ಪರವಾದಿ ಎದುಕೊನೊಂದಿತ್ತೆ ಕಲಕ ಜಪ್ಪರೆ ಉಲ್ಲರು ಕರಿನ ಸರ್ತಿದ ಸುರುತೆ ನಮ್ಗೆ ದಿನ ಚಿತ್ತಿನ ಕೂಟ ಸೋಮೇಶ್ವರ ಫ್ರೆಂಡ್ಸ್ ಸರ್ಕಲ್.
ಸೋಮೇಶ್ವರ ಟೈಗರ್ಸ್ ಈ ಸರ್ತಿದ ಎಸ್.ಎಲ್. ವರ್ಮದ ಅಕೇರಿದ ಪ್ರದರ್ಶನ ಪಂಡ ತೂಪರಿಕೆನ್ ಕೊರ್ನ ಕೂಟದ ಕೊಲೆಂಜ್ ಮಲ್ಲ ಕೈತಡಿ ನಿಕಲ ಹಿಡಿದು ಬರಡ ಹಿಡಿದ್ಬೇಕಂತ ತೀರ್ಪಿಗೆ ಬಂತುಲೆ ತೀರ್ಪಿಗೆ ಹಿಡಿದು ಕೂಟದ ಗುರ್ಕಾರ್ಲು ಕೂಟದ ಬಗ್ಗೆ ರೆಡ್ ಬಾತಿರ ಪಾತ್ರ ಮಂತ್ಕನದ ಮಾತರಿಗಳ ನಮಸ್ಕಾರ. ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ಪಂಡದು ಕರಿನ 40 ವರ್ಷದಿಂದ ಅಪ್ಪೆ ಶಾರದಾಂಬೆನ ಕೊಲ್ಯದ ಆ ಮೆರವಣಿಗೆಗೆ ಸುರುಮಂತಿನ ಒಂಜಿ ಈ ಒಂಜಿ ಕೂಟ ಇನ್ನಿತ ಆತಿನಟ್ಟು 41 ವರ್ಷದ ಈ ಒಂಜಿ ಸೇವೆನ ಮಲ್ತೊಂಬೈದ ಆ ಕೊಲ್ಯದ ಶಾರದಾಂಬೆನ ಮೆರವಣಿಗೆ ರಡ್ಡನ ಮರ್ಯಾದಿದಲ ಈ ಒಂಜಿ ಕೂಟಗೆ ತಿಕ್ಕದ ಮನ್ಪೆರೆ ಮಾತಿಲ್ಲ ಪೆರ್ಮೆ ಒಂದುಂಡು 40 ವರ್ಷದ ತುಂಬು ಹಿರಿಯಕಲು ಕಟ್ಟೊಂಬೈದಿನ ಈ ಒಂಜಿ ತಂಡನು ಅಪ್ಪೆ ಶಾರದಾಂಬೆನ ಅಪ್ಪೆ ಮಂಗಳಾದೇವಿನ ಸೇವೆಗೆ ಶುರು ಮಲ್ತಿನ ಈ ಒಂದು ತಂಡನು ಇತ್ತೆ ನಮ್ಮ ನಿವೇಶ್ ಬಕ ಈ ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ದ ಜವಣೇರು ಒಟ್ಟು ಸೇರಿದ ಬಾರಿ ಪೊರ್ಲುಡು ಮಂತೊಂದು ಬೈದ ಅಪ್ಪೆನ ಸೇವೆ ಮನ್ಪಡ ಒಂಜಿ ಭಾಗ್ಯ ನಮಕ್ ತಿಗದುಂಡು ಅಂಚನೆ ಮುಖ್ಯವಾದ ಈ ಒಂಜಿ ಕಲ್ಮಶ ಇದ್ದಂದಿನ ಈ ಒಂಜಿ ಪುಣ್ಯ ವೇದಿಕೆಡು ಎಂಕಲಿಗೆ ಕರ್ನ 3 ವರ್ಷದಿಂದ ಈ ಒಂಜಿ ಸೇವೆನ ಮಲ್ಪರೆ ಅವಕಾಶ ಮಂತ್ ಕೊಡ್ತಿನ ನೇತ ಮುಖ್ಯಸ್ಥರೈನ ಶ್ರೀ ಮಿಥುನ್ ರೈಕುಲೆಗೆ ಅವತ್ತಂದೆ ಈ ಒಂಜಿ ತಂಡ ಪ್ರತಿ ತಂಡಡು ಪುನಂಚಿನ ಬಡ ವಿದ್ಯಾರ್ಥಿಗಳಿಗೆ ವಿದ್ಯಾದಾನ ಮನ್ಪರೆ ಸಹಕಾರ ಮನ್ಪುನ ಅಂಚನೆ ಬಡ ಕುಟುಂಬಗೂ ಸಹಕಾರ ಮನ್ಪಂಚಿನ ಈ ಒಂಜಿ ಪಿಲಿ ನಲಿಕೆ ಪಿಲಿವೇಶನ್ ಈ ದೇಶ ತಂದೆ ಪ್ರಪಂಚದಾದ್ಯಂತ ನೇನು ತೋಚ್ಪಾದ ಕೊರನಂಚಿನ ಈ ಪಿಲಿ ನಲಿಕೆ ತಂಡದ ಮುಖ್ಯಸ್ಥರೈನ ಮಿಥುನ್ ರೈಕುಲೆಗೆ ಎಂಗ್ಲ ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ಪರವಾದ ಮಾತಿನ ಪರವಾದ ಪ್ರೀತಿದ ಸೊಲ್ಮೇಲಿನ ಸಂದೇಹ ಮಂತಂದಲೇ ಜೈ ತುಳುನಾಡು. ಸೊಲ್ಮೇಲು ಸೋಮೇಶ್ವರ ಫ್ರೆಂಡ್ಸ್ ಸರ್ಕಲ್ ಮಕ್ಕಳಿಗೆ ಇತ್ತ ತೀರ್ಪುಗೆ ಚಿತ್ರ ಬರ್ತು ಮಿಥುನ್ ರೇಕ್ಲಿರ್ದೆ ಸುರುಮಲ್ಪ ಸೋಮೇಶ್ವರ್ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷರಿಗೆ ಸದಸ್ಯರಿಗೆ ಅಪ್ಪೆನ ಸೇವೆ ಮಲ್ಪುನಂಚಿನ ಮಾತ ವೇಷಧಾರಿ ನಕ್ಲೆಗಳ ನವರಾತ್ರಿ ಪರ್ಬದ ಶುಭಾಶಯಗಳು. 40 ವರ್ಷದಿಂದ ಮಲ್ತು ಬಂದುಲ್ಲಾರಿ ಅಪ್ಪೆನ ಆಶೀರ್ವಾದ ಎತ್ತಿನಗೋಸ್ಕರ ನಿಕುಲ್ ನಿರಂತರವಾದ 40 ವರ್ಷದಿಂದ ಈ ಸೇವೆಯನ್ನು ಮಲ್ತೊಂದುಲ್ಲಾರು 40 ವರ್ಷ ಶಾಶ್ವತವಾದ ನಿಖಲ ಈ ಸೇವೆ ಅಪ್ಪೆಗೋಸ್ಕರ ಉಪ್ಪಾಡು ಪನ್ಪುರಂಚಿನ ನಿಖಲ ಉಡಲ್ದಿಂಚಿನ ಆರೈಕೆ ಸೋಮೇಶ್ವರದಕ್ಕೆಲ್ಲ ಪೋಯ್ ವರ್ಷದ ವಿಜೇತ ತಂಡ ದಾಲ ಜಾಸ್ತಿ ದಾಲ ಪಾತೆರ್ರೆಜ್ಜಿ ಮಾತ ಲಾಯ್ಕ ಆತಂಡು ಜಂಡೆದೊಟ್ಟಿಗೆ ಮೆರವಣಿಗೆ ಮಲ್ತಿದಿನ ಪ್ರದರ್ಶನ ಮಲ್ತಿದಿನ ಪೌಲ ಕುಣಿತ ಭಾರಿ ಶೋಕ ಆತಂಡು ಚಕ್ರ ಹಾಕಿದಿನ ಶೋಕ ಆತಂಡು ಆ ಎಲ್ಯ ಪಿಲಿ ಎಂಟ್ರಿ ಆದ ಒಟ್ಟಿಗೆ ಸೇರಿದ 4 ದಿನ ಶೋಕ ಆತಂಡು ಮುಡಿ ಹಾಕಿದಿನಂತೂ ಭಾರಿ ಶೋಕ ಆತಂಡು ವಾದ್ಯ ದಕ್ಕಲು ತಾಸೆ ದಕ್ಕಲು ಭಾರಿ ಶೋಕುಡೆ ವಾದ್ಯ ತಾಸೆ ಬೊಟ್ಟುದಾರು 11 ನಿಮಿಷದ 14 ನಿಮಿಷ ಒಂಜಿ ಪಿಲಿ ಒಂಚೂರು ನಲ್ತದಿಜಿ 13 ಪಿಲಿತ ಪೌಲ ನಿಕುಲ್ ಮಲ್ತದಾರು ಒಂಜಿ 2 3 15 ಪಿಲಿ ಹೊರಕ್ಕೆ ಪ್ರವೇಶ ಮಲ್ದಾರ ಐದು ಬೊಕ್ಕ 15 ಪಿಲಿ ಒಟ್ಟಿಗೆ ಸೇರಿದ ಪೌಲ ಕುಣಿತ ನಿಕುಲ್ ಮಲ್ತು ತೋಡು ಯಾನ್ ಎನ್ಯೂನು ಆರು ಒಂಜಿ ಪಿಲಿ ಆ ಮೇಟುಗಳೊಂದು ತೆರ್ಕಿನ್ಯ ಪಿಲಿ ಈ ಮೇಟುಗಳೊಂದು ಅಕ್ಲೆಲ್ಲ ನಿಕುಲ್ ಈ ತೋಡು ಯಾನ್ ಎನ್ಯೂನು ಬೊಕ್ಕ ನಿಕುಲ್ ಕನೈದಿನ ನಿಕುಲು ಈ ಪ್ರೊಸೆಷನ್ದ ಎಂಚಿನ ನಿಕುಲು ಟ್ಯಾಬ್ಲೋನ್ ಪ್ರಭಾವಳಿನ ಕನೈದಾರ ಅವು ಬಾರಿ ಪೊರ್ಲಾತಂಡು ಪ್ರವೇಶಾಡು ಊದು ದೀಪುನಾಗ ಎಂಚ ಪಿಲಿತ ಮಂಡೆ ಪಾಡುನು ಮಲ್ಲ ಪಿಲಿ ಎಲ್ಯ ಪಿಲಿಕ ಮಂಡೆ ಪಾಡ್ನೇನು ಅವೇನು ಜನಕ್ಲೆಗೆ ತೊಜಪಾದು ಕೊಡ್ತಾರೆ ಕಡೆಕಾದ ಆ ಚಕ್ರ ಪತ್ತೊಂದು 4 ದಿನಲ ಬಾರಿ ಶೋಕ ಆತಂಡು ಮಾತ ಪಿಲಿಕೊಲ್ಲ ಜಂಡೆನು ಸರಿಯಾದ ಉಪಯೋಗ ಮಲ್ದಾರು ಕಡೆತ ವಿರಾಮಲ ಬಾರಿ ಪೊರ್ಲುಡ ಆತಂಡು 20 ನಿಮಿಷಲ 2 ಸೆಕೆಂಡ್ಲ ದೆತ್ತೊಂದಾರು ಪಿಲಿನಲಿಕೆಗೆ ನಿಖಿಲಂಚಿನ ಕಲಾವಿದರನ್ನ ಕುಲ್ ಬಲಿತ್ ಬತ್ತದು ಎಂಕಲ ವೇದಿಕೆಗೆ ನನಾತೆ ಹಚ್ಚಿ ಮೆರಗು ಕನಪುನಂಚಿನ ಕೆಲಸ ಕಾರ್ಯ ಮಲ್ತೊಂದುಲ್ಲಾರು ಯಾನು ಮಾತೆರಡ್ಲ ಪನೊಂದಿಪ್ಪೇನು ಸ್ಪರ್ಧೆ ಒರೆಗೆ ಫಸ್ಟ್ ತಿಕ್ಕೊಡು ಪಿರೋರಿಗೆ ಸೆಕೆಂಡ್ ತಿಕ್ಕೊಡು ಪಿರೋರಿಗೆ ಥರ್ಡ್ ತಿಕ್ಕೊಡಿ ಅವು ಸ್ಪರ್ಧೆದ ನಿಯಮ ಆಣ ಮೂಲ ಬರ್ಪುನಂಚಿನ ಮಾತ ತಂಡದಕ್ಕುಲ್ಲ ಪ್ರಥಮ ಬಹುಮಾನದ ವಿಜೇತೆರೆ ಅವೇನು ನಿಖುಲು ಮನಸ್ಸಿಡ್ದಿ ಒಂದು ಈ ಕಲೆನು ಒರಿಪಾಯರಿಗೋಸ್ಕರ ನಿಖುಲ್ ಮಲ್ಪುನಂಚಿನ ನಿಖುಲ್ ಕೊರ್ಪುನಂಚಿನ ಕೊಡುಗೆ ಅವು ಫಸ್ಟ್ ಪ್ರೈಸ್ ಹಿಡ್ದು ಏತೋ ಮಲ್ಲ ಅಂತ ಪನ್ಪುನೇತ ಪಾತೆರನ್ ಪನ್ರೆ ಇಚ್ಛಿಸಾವೆ ಸಲ್ಮೇಲು ಪೇಜವರು ಬಾರಿ ಬಂಗದ ಬೇಲೆ ನವೀನ ರೀನಿ ಭಾರಿ ಬಂಗ ಬಂಡ ಭಾರಿ ಬಂಗ ಒಂಜಿ ಮುಜ್ಜಿನಾಲ್ ಕೂಟ ದಕ್ಕಲು ಎಡ್ಡೆನ
ಬಾರಿ ಬಂಗೋಡಿ ಎಂಕ್ಲಿನ ತೂಕ ಮಲ್ಪೇರೆ ಎಂಕ್ಲಿನ ಕುಲ್ಲಾದ ಲೆಕ್ಕ ಆತಂದ್ರೆ ಇನ್ನಿತ ಮೊಕಲ್ನ ಸೋಮೇಶ್ವರದ ಒಂದು ಕೂಟದ ಬಗ್ಗೆ ಪನ್ಪುಂಡ ಒಂದು ಸಾಂಪ್ರದಾಯಿಕವಾಗಿ ಕೊಂಬು ಪತ್ತೊಂಬೈತೇರು ಅವು ನಮ್ಮ ತುಳುನಾಡದ ಬದುಕದ ಒಂಜಿ ಕೊಂಬು ಅವು ಉಂಡದ ಕೊಂಬುದಾರ ಉಳ್ಳಿರತ್ತೆ ಹೊರ ಉರಿಪಿಲೆ ಚೂರು ಉರಿಪಿಲೆ ಎಸ್ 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 ಒಂದು ನಮ್ಮ ತುಳುನಾಡದ ಬದುಕದ ಒಂಜಿ ವಾದನ ಆಯ್ತು ಒಟ್ಟಿಗೆ ಧರಣಿ ಮಂಡಲ ಸೋಕೊತ್ತು ಪೌಲ ಅಂತ ಇನಿ ಈತ ಟೀಮ್ದಾಗ ಏರ್ನಲ್ಲ ಅವು ಅಜ ತರ್ತದ ಜಿ ಆತ ಪೊರ್ಲು ಬರ್ದು ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿತ ನಲಿಕೆ ಸೋಕೊತ್ತು ಬೊಕ್ಕ ಚಿಟ್ಟೆ ಪಿಲಿತ ರಂಗು ಉಂಡದ ಒಂದು ಡಿಫರೆಂಟ್ ಈತ ಚಿಲಿತ ಚಿಟ್ಟೆ ಪಿಲಿದ ರಂಗಡು ಈ ಚಿಟ್ಟೆ ಪಿಲಿತ ರಂಗು ಒಂದು ಡಿಫರೆಂಟ್ ಅದು ಬೈದನು ಬೊಕ್ಕ 4 ಜನತ ಪೌಲೆಲ್ಲ ಬಾರಿ ಸೋಕುಡು ಮುರಿದು ಬೈದನು ಆ ಕೊಡಿ ಕಾರ್ಡ್ ಉಂತದು ಮಲಕ್ಕ ಬಾರ್ದಿನ ಕಪ್ಪು ಬಿಲಿ ಕೊಡಿ ಕಾರ್ಡ್ ಆರು ಉಂತದಿನ ಕಾಲು ಹೋಗಿ ಇಡೀ ಅಂಗಾರು ಊರ್ದತ್ತೆ ಕೊಡಿ ಕಾರ್ಡ್ ಊರ್ದು ಆರಂಜಿ ಮಲಕ ಬಾರ್ದಿರಿ ಅವು ಒಂಜಿ ಸೂಕ್ಷ್ಮವಾದ ವಿಚಾರ ಅವು ಭಾರಿ ಸೋಕುತ್ತಲ್ಲ ಒಂಜಿ ಆಯ್ತು ಒಟ್ಟಿಗೆ ಆ ಉಂತದ ಪಲ್ಟಿ ಅವಡು ಹತ್ತಿರ ಮರಕಾರು 11 ಆ ನಕ್ಷತ್ರ ಇತೋರ್ತ ನಕ್ಷತ್ರ ಏರ್ಲ ಕನತಿದ್ದೀರಿ 4 ನಕ್ಷತ್ರವನ್ನು ಕನತದ್ದು ಒಂಜಿ ಶೋಭೆ ಕೊಡ್ತಾರೆ ಬೊಕ್ಕ ಮೂಜಿ ಕಡಿಟ್ಟು ಮೂಜಿ ಪೌಲ ಬೊಕ್ಕ ಚಕ್ರದ ಹೊಸ ಒಂಜಿ ಕಾನ್ಸೆಪ್ಟ್ ಒಂಜಿ ಮಲ್ಲ ಟಯರ್ನ 19 ಅವೇನು ಒಂಜಿ ಕಡೆ ಹಿಡಿದು ನೂಕುದು ಅವೇನು ಅವ್ರು ಕ್ಯಾಚ್ ಮಲ್ಪರ ಅಥವಾ ಸುಲಭ ಹಚ್ಚಿ ಆ ಬ್ಲ್ಯಾಕ್ ಟೈಗರ್ ಏನು ಬಾರಿ ಸೋಕಡು ಮಲ್ತಿದ್ದೀರಿ ಅದಕ್ಕೆ ಒಂಜಿ ಮಲ್ಲ ಸೊಲ್ಮಿನ ಸಂದೈತೆ ಮಲ್ಪ ಬೊಕ್ಕ ಕಡೇಕ್ ಬತ್ತಿನ ಒಂಜಿ ಅಪ್ಪೆನ ದೇಕಿ ಕಡೇಕ್ ಬತ್ತಿನ ಅಪ್ಪೆನ ದೇಕಿ ಅತ್ಯಂತ ಅದ್ಭುತವಾದದ್ದು ಬೊಕ್ಕ ತಾಸೆ ಬೊಕ್ಕ ಈ ನಿಕಲ್ನ ಟ್ರಂಪಿಟ್ ಸೂಪರ್ ಮಗ ಸೂಪರ್ ಅವೇ ಅವು ಹರ್ಷಿತ ಹರ್ಷಿತ್ ಬಾರಿ ಮಲ್ಲೊಂಜಿ ತಾಸೆ ವಾದನದಾರೆ ಅದ್ಭುತ ಕಲಾವಿದೆ ಎಂಕ ತುಯ್ಯನ ಆ ಬೊಟ್ಟಿನ ಪೆಟ್ಟಿಡೆ ಗೊತ್ತಾಪುಂಡು ಅವು ಏರೇರದ ಬಂದ ಅದ್ರ ಬೆತ್ತ ಲೇಸಿದೆ ಅಂತ ತೂತಿನಿ ಮಲ್ಲ ಸ್ವಲ್ಪ ಮಗ ಮಲ್ಲ ಫ್ಯೂಚರ್ ಉಂಡಿರಿಗೆ ಅವೇ ಮಾತಾರಿಲ್ಲ ಇಡೀ ಕೂಟದಾಗಲೇ ಮಲ್ಲ ಸೊಲ್ಮೆಲು ವೆಂಕಟೇಶ್ ಭಟ್ರು ಸೋಮೇಶ್ವರ ಭಾರಿ ಸೋಕದ ಟೀಮ್ ಒಂದು ಪಂಡ್ರೆ ಬಯಕ ಸುರುಟು ನಿಕಲು ಮಲ್ದಿನ ಸುರುಟು ಬೈತಿನ ಮೆರವಣಿಗೆ ಜೆಂಡ ಮೆರವಣಿಗೆ ಭಾರಿ ಪುರ್ಲದ ಮೆರವಣಿಗೆ ಆ ಮೆರವಣಿಗೆ ಪ್ರತಿಯೊಂಜಿಲ ಪೂರಲ ಇತ್ತು ನಮ್ಮ ಸಾಂಪ್ರದಾಯಿಕವಾದ ಇಂಚಿನ ಬೋಡ ಅವು ಪೂರ ಎತ್ತುಂಡು ಆಯ್ತು ಬಕ್ಕ ಸ್ಟೇಜ್ ಎಂಟ್ರಿ ಆಪಿನ ಭಾರಿ ಒಂಜಿ ಪುರ್ಲದ ಒಂಜಿ ಪ್ರಸ್ತುತಿ ಭಾರಿ ಒಂಜಿ ಪುರ್ಲು ಧರಣಿ ಮಂಡಲ ಭಾರಿ ಪುರ್ಲುಡು ಒಂಜಿ ವಿಭಿನ್ನ ರೀತಿಡು ಒಂಜಿ ಎಂಕ್ಲೆ ಪ್ರಸ್ತುತಿ ಮಲ್ತು ಕೊಡ್ತಾರೆ ಅವು ತೂಪಿನಣೆ ಒಂಜಿ ಮಾತೆರ್ಲ ಕಣ್ಣು ಬಾಯಿ ಬುಡ್ದು ತೂಪಿನಂಚಿನ ಒಂಜಿ ಧರಣಿ ಮಂಡಲದ ಒಂಜಿ ಪ್ರದರ್ಶನ ಭಾರಿ ಸೋಕು ಇರ್ತದೆ ಚಿಟ್ಟೆಪೆಲಿ ಮೂಜಿ ಜನ ಒಟ್ಟುಗೂ ಸೇರಿದು ಒಂಜಿ ಪೌಲ ಕುಣಿತ ಮಲ್ದಿನ ಭಾರಿ ಪುರ್ಲ ಆತುಂಡು ಆಯ್ದು ಬಕ್ಕ ಪಿಲಿಕುಲ್ನ ಪಜ್ಜೆ ಒವ್ಲ ತತ್ತದಿಜಿ ಮಾತಾ ಪಿಲಿಕುಲ್ನ ಭಾರಿ ಪುರ್ಲ ಆದಿತ್ತುಂಡು ಅಂಡ ಚಿಟ್ಟೆಪಿಲಿ ನಲ್ಪುಣ ಕಲರ್ಡ ಒಂದೆಟ್ಟ ಪೂರ ಭಾರಿ ಗತ್ತಗಾರಿಕೆ ಭಾರಿ ಎಡ್ಡೆತ್ತುಂಡು ಬ್ಲ್ಯಾಕ್ ಟೈಗರ್ ಭಾರಿ ಪುರ್ಲದ ನಲಿಕೆ ಕುಣಿಕೆ ಮಾತಲ ಮರ್ರಕಾರು ಕಟ್ಟದ ಆ ಅಟ್ಟೆ ಬೀಜ ಒಂದಿತ್ತನ ಭಾರಿ ಪೊರ್ಲು ತೋಜು ಒಂದಿತ್ತಂಡು ಭಾರಿ ಐಕ ಅಭ್ಯಾಸ ಬೋಡು ಮಾತೆಡ್ದು ದಾದ ಬಣ್ಣದಂಡ ಅಪ್ಪೆ ಪಿಲಿತ ಆ ಎಲ್ಲಿಯ ಪಿಲಿತ ಭಾರಿ ಸೋಕುದ ಒಂಜಿ ಪಿಲಿಯಿಂದೇ ಅವೇನು ಮದಪ್ಪರಜ್ಜಿ ಭಾರಿ ಸೋಕದ ಪಿಲಿ ಅಪ್ಪೆ ಪಿಲಿ ದಾಲ ಅವು ಪಿಲಿಯೇ ಭಾರಿ ಬರ್ಲಿತ್ತಂಡು ವಾ ರೀತಿ ಇಡ್ಲ ಪಣರಗೆ ಇಜ್ಜಿ ನವರಾತ್ರಿದ 9ನೇ ವರ್ಷೋಡು 9ನೇ ದಿನೋಟು ಕಾರ್ಯಕ್ರಮ ಆವೊಂದುಂಡು ಕಲಾ ಆರಾಧನೆ ಆವೊಂದುಂಡು ಮಾತೆರ್ಲ ರೈಕುಲು ಪಂಡ್ಲೆಕ್ಕ ಒಂದು ಕಲಾ ಆರಾಧನೆ ಕಲೆಕ್ ಕೊರ್ಪಿನ ಸೇವೆ ಕಲೆಕ್ ಎಂಕುಲು ಕೊರ್ಪಿನ ಒಂದು ಸಪೋರ್ಟ್ ಒಂದು ಪಂಪಿನ ಅಭಿಪ್ರಾಯ ಎಂದಿತ್ತೊಂದು ಕ್ರೀಡಾ ಮನೋಭಾವ ಎಂದಿತ್ತೊಂದು ಎಂಕಲ್ನ ಈ ಮಿಥುನ್ ರೈಕ್ಲೆಗೆ ನನ್ನ ಶಕ್ತಿ ಕೊರಡು ಮಾತಾ ಟೀಮ್ ದಾಕುಲ್ಲ ಪಂಡದ ಯಾನು ರೆಡ್ಡ ಪಾತ್ರನ ಮುಗಿಪೆ ಸೋಲ್ಮೆಲ್ ವೆಂಕಟೇಶ್ ಭಟ್ರಿಗೆ ಈ ಪೊರ್ತೊಟ್ಟು ನಮ್ಮೊಟ್ಟುಗುಲ್ಲೇರು ನಮ್ಮ ಸಂಸದರೇನ ಚಿತ್ತನ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರು ವೇದಿಕೆ ಬತ್ತದ ರೆಡ್ ಪಾತೆರಿನ ಪಾತ್ರ ಬಂದಿಕೇನಂದಲ್ಲ ರಾಜಕಾರಣಿ ಪಂಡಿರ್ಲ ಹೆಚ್ಚಾದ ಆರು ಈ ದೇಶನು ಕಾತಿದಿನ ಅಂಚಿತ್ತಿನವರಿ ಯೋಧೆ ಸೈನಿಕ ಬಂದ್ರೆ ಬಾರಿ ಖುಷಿ ಆಗ್ಬಿಡು ಕ್ಯಾಪ್ಟನ್
ಬ್ರಿಜೇಶ್ ಚೌಟರ್ ಆರ್ಲ ತುಳುನಾಡ್ದ ಒಂಜಿ ಮಲ್ಲ ಕಲ ಕಂಬುಲದ ಕಲಟ್ಲ ಮಿನ್ಕೊಂದುಲ್ಲೇರು ಮಂಗಳೂರು ಕಂಬುಲನ್ ಬಾರಿ ಪೊರ್ಲುಡು ಮಲ್ಪ ಒಂದುಲ್ಲೇರು ಅಂಚನೆ ಕುಡೊಂಜಿ ನಮ್ಮ ನಾಯಕರುಲ್ಲೇರು ಸತ್ಯಜಿತ್ ಸುರತ್ಕಲ್ ಅರ್ಲ ವೇದಿಕೆ ಬರೋದು ಒಂದು ಏನೋದಲ್ಲ ಈ ಕಾರ್ಯಕ್ರಮದ ಬಗೆಟ್ ಪಾತೆರನೊಂದು ಬಾರಿ ನಿಕಲ ಮಾತೆರ ಪರವಾದ ಮೋಕೆಡೆ ದುಃಖನೊಂದು ಬಕ್ಕ ಮಿಥುನ್ ರೈಕುಲ್ ಅಂಚನೆ ಡಾಕ್ಟರ್ ಶೋಷಣ ಬರ್ತದೆ ವಿಶೇಷವಾದ ಮಾನದಿಗೆಲ್ಲ ಮಲ್ಪಾರೆ ಒಲ್ಲೇರು ಐಡ್ದೊಂಬು ಸಂಸದರ್ನ ಪಾತೆರ ಮಾತೆರೆಗ್ಲ ಸೊಲ್ಮೆಲು ಈ ಒರ್ಮನೆ ವರ್ಷದ ಈ ಪಿಲಿನಲಿಕೆದ ಈ ಪೊರ್ಲುದ ಕಾರ್ಯಕ್ರಮಡ್ ಪಾಲ್ಪಡಿದಿನ ಮಾತ ತಂಡಗಳ ವಿಶೇಷವಾದ ಶುಭಾಶಯಗಳನ್ನು ಪನೊಂದು ವರ್ಷದ ವರ್ಷ ಪೊನಗಂದು ಈ ಪಿಲಿನಲಿಕೆದ ಗೌಜಿ ಗೌಜಿ ಕುಡ್ಲಾಡು ಜಾಸ್ತಿ ಅವಂದೇ ಪೋಂದುಂಡು ಖುಷಿ ಕೊರ್ಪನ ಸಂಗತಿ ದಾದಾನ್ ಪಂಡ ಪೂರೆಲ್ಲ ಒಂಜಿ ಕಾಲಡ್ ಪನೊಂದಿತ್ತಾರೆ ನಮ್ಮ ಜವನಿಯರು ಹೊಸ ಜನಕಲು ಈ ಸಂಸ್ಕೃತಿ ಹಿಡಿದು ಪೂರ ದೂರ ಪೋಂದುಲ್ಲೇರಂದು ಅಂಡ್ ಇನ್ನು ಖುಷಿ ಕೊರ್ಪನ ಸಂಗತಿ ಅವು ಪಿಲಿ ನಲಿಕೆ ಆದಪ್ಪು ಕಂಬಳ ಆದಪ್ಪು ಯಕ್ಷಗಾನ ಆದಪ್ಪು ಈ ತುಳು ಭಾಷೆ ತುಳು ಸಂಸ್ಕೃತಿದ ಮಿತ್ ಎರಾಣ್ಲ ಜಾಸ್ತಿ ಅಭಿಮಾನ ಬೊಕ್ಕ ಜಾಸ್ತಿ ಪ್ರೀತಿದು ಈ ತುಳುವ ನೆಲದ ಸಂಸ್ಕೃತಿನ ಎರಾಣ್ಲ ಊರರ್ಮೆ ಪರಿಡಾವಂದುಲ್ಲೇರಂದಂಡ ಅವು ಮಲ್ಲ ಸಂಖ್ಯೆಡು ನಮ್ಮ ಜವನಿಯರಂದು ಪಂಪನ ಬಾರಿ ಖುಷಿ ಕೊರ್ಪನ ಸಂಗತಿ ಅಂಚಾದ್ರ ಈ ಭಾಷೆ ಸಂಸ್ಕೃತಿ ಈ ನೆಲದ ಜನಕ್ಲೇನು ಪ್ರತಿನಿಧಿಸವನ ಅಂಚಿನ ಒಂದು ಮಲ್ಲ ಅವಕಾಶ ಪುರಾಲ್ದಪ್ಪೆ ಉಲ್ಲಾಲ್ ದಿನ ಆಶೀರ್ವಾದದ ಎಂಕ್ ತೆಗೆದು ಯಾನಿ ಸಂದರ್ಭ ಇತ್ತು ಮಾತ್ರ ಪನ್ಪುನ ಈ ಭಾಷೆ ಸಂಸ್ಕೃತಿ ಈ ತುಳುವ ಜನಕಲ್ನ ಅಭಿಮಾನ ನಿಕಲ್ನ ಪ್ರೀತಿ ವಿಶ್ವಾಸನ ಒರಿಪವನ ಕೆಲಸನ ಮನ್ಪೆ ಈ ಮಲ್ಲ ವೇದಿಕೆಡು ಎಂಕ್ ಒಂಜಿ ರಡ್ಡು ಪಾತೆರ ಅವಕಾಶ ಕೊಡ್ತೀನಿ ಪಿಲಿನಲಿಕೆದ ಮಿಥುನ್ ರೈ ಬೊಕ್ಕ ಅಕಲ್ನ ಪೂರ್ತಿ ತಂಡಗೆ ಏನು ವಿಶೇಷವಾದ ಶುಭಾಶಯ ಅಭಿನಂದನೆಯನ್ನು ಪನೊಂದು ಆಪ ಉಲ್ಲಾಲ್ ದಿನ ಆಶೀರ್ವಾದ ಮಾತೆರ್ನ ಮಿತ್ಲ ಒಪ್ಪಡು ನಮ್ಮ ಮಾತೆರ್ಲ ಒಂಜಾದು ಒಟ್ಟಾದ ಈ ನೆಲ ಭಾಷೆ ಬೊಕ್ಕ ಸಂಸ್ಕೃತಿಗೋಸ್ಕರ ಒಟ್ಟಾದ ಒಂಜಾದ ಬೇಲೆ ಮನ್ಪುಗಾಂದ ಈ ಸಂದರ್ಭ ಪನೊಂದು ನಿಕ್ಲೆಗೆ ಮಾತೆರೆಗ್ಲ ಶುಭಾಶಯ ಪನೊಂದು ನನ್ನ ಪಾತೆರ್ನಂತವೇ ಜೈ ಹಿಂದ್ ಸೊಲ್ಮೇಲೆ ಕೆಲವೊಂಜಿ ವೃತ್ತಿಲುಂಡು ಅಕುಲು ನಿವೃತ್ತಿ ಆಂಡಲ ಅವೇ ಪುದರ್ಡಲೆಪ್ಪ ಗುರುಕುಲಿನ ಅಕೇರಿ ಕಡೆ ಉಸುಲ್ ಮುಟ್ಟಲ ಗುರುಕುಲಂದೆ ಪನ್ಪ ವೈದ್ಯರ್ನ ಕಲೇನು ಅಕುಲು ವಾಪೊರ್ತುಗ್ಲ ನಂಗೆ ವೈದ್ಯರಾದೆ ತೋಜರ್ ಅಂಚನೆ ಸೈನಿಕರು ಇನ್ಯಾರು ರಾಜಕಾರಣಗೂ ಬತ್ತು ಪರ್ಯಾವ ನಮ್ಮ ಸಂಸದರದು ಪರ್ಯಾವ ಆಂಡಲ ನಂಗೆ ಮಾತಾರ ಇನಿಕ್ಲ ಆರೋರಿ ಸೈನಿಕದೆಲ್ಲರು ಅಂಚನೆ ನಮ್ಮ ನಡತಿ ನಡಕೇಡಿನಿ ಗೆಲ್ಮನ ತೂದು ಪರ್ಯಾವ ಒಲ್ಪೊರ್ದು ಸುರುವಾಂಡು ಪನ್ಪಿನ ಪಿರಮುಕುರ್ದು ತೂವಡ್ಗೆ ಪಿಲಿನಲಿಕೆ ಶುರುವಾತಿನಿ SDM ಕಾಲೇಜಿದ ಅಂಗನಡು ಮಿಥುನ್ ರೈಕುಲ್ ಕಲ್ದಿನಂಚಿತ್ತಿನ ಒಂಜಿ ಶಾಲೆ ಅರ್ನ ಗುರುಕುಲ್ನ ಮಾರ್ಗದರ್ಶನ ಉಂಡಾತಂಡೆ ಅಂಜಿ ಸಂಸ್ಥೆದ ಮಾಜಿ ಪ್ರಾಂಶುಪಾಲರಾದುಪುನಂಚಿತ್ತಿನ ಡಾಕ್ಟರ್ ದೇವರಾಜ್ ನಮ್ಮೊಟ್ಟುಗುಲೇರು ದೈದಿದಾರು ಬರುಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬಹುಶಃ ಸಾರಥ ವರ್ಮನುತ್ತ ಸೊನ್ಪತ್ತ ನಾಲೆಟ್ಟು ಉಂಡ ಆ ಪೊರ್ತುದ ಕಡೀರ್ದ ರಿಜಿಸ್ಟ್ರಾರ್ಲ ಅಂದು ಡಾಕ್ಟರ್ ದೇವರಾಜ್ ಆರ್ಲ ವೇದಿಕೆ ಬರುಡು ನಮ್ಮೊಟ್ಟುಗುಪ್ಪನ ಸತ್ಯಣ್ಣೆ ರೆಡ್ಡು ಬಾತೆರ ಸುರುಕಾದ ನಿಕ್ಲೆಗ ಮಾತೆರೆಗಲ ಮಾರ್ನೆಮಿದ ಶುಭಾಶಯನು ಪನೊಂದು ಪಿಲಿವೇಷದ ಇತಿಹಾಸಗೂ ಒಂಜಿ ಹೊಸ ಭಾಷ್ಯನು ಬರೆಯನಂಚಿನ ಪಿಲಿನಲಿಕೆದ ರೂವಾರಿಲಾಯನಂಚಿನ ಮಿಥುನ್ ರೈಕಲಿಗಲ ಅರ್ನ ಈ ಒಂಜಿ ಮಲ್ಲ ಬೇಲೆಗೆ ಅಭಿನಂದನೆಯನ್ನು ಸಲ್ಲಿಸಾವೊಂದು ದಾಲ ಪಾತೆರ ಪೋಪುಜಿ ಅನ್ನ ದಯಪನ್ನಾಗ ಮಸ್ತ್ ಜನದ ಪಾತೆರಕ್ಕೆ ಅಂಡಾರೆ ಅಂಡ ಒಂಜಿ ಎಡ್ಡೆ ಸುದ್ದಿನ ನಿಕ್ಲೆಗ ಮಾತೆರೆಗಲ ಕೊರ್ರ ಬೇಸುವೆಯಾನ ಕರೀನ ವರ್ಷ ಪುತ್ತೂರ್ದ ಶಾಸಕರಾಯನ ಅಶೋಕ್ ರೈಕಲ್ನ ನೇತೃತ್ವಡು ಬೆಂಗಳೂರು ಎಂಚ ಊರ್ದ ಮಾತ ಕಂಬಲದ ಗೋನು ನಕ್ಲೆನು ಕೊನದು ಕಂಬಲ ನಡತಂಡ ಈ ಸರ್ತಿ ಪುತ್ತೂರ್ದ ತಿಂಗಳಾಡಿದ ಕಂಬಲದ ತಂಡದ ಕೊಲು ಜನವರಿ ಅಕೇರಿಗೆ ಜಿಲ್ಲೆ ಫೆಬ್ರವರಿ ಸುರುಟು ಮುಲ್ತ ಪಿಲಿತ ತಂಡೋಲಿನ ಅಂಚನೆ ಬೆಂಗಳೂರಿಗೂ ಕೊನದು ಈ ಪಿಲಿನಲಿಕೆದ ಕಾರ್ಯಕ್ರಮನು ಬೆಂಗಳೂರು ಮಲ್ಲ ಮಟ್ಟದ ಆಯೋಜನೆ ಮಲ್ಪಡು ಪಂಡದ ಯೋಚನೆ ಮಲ್ದೇರು ಅಗಳ್ಡ ಅನುಮತಿಕೇನೊಂದು ಇನಿ ಲಿಗ್ಲೆಗೆ ಶುಭ ಸುದ್ದಿನ ಕೊರ್ರೆಲ್ಲ ಮುಲ್ಲೆಂಚ ನಲ್ತನ ಅಂಚನೆ ನಿಗಲ ಮಾತೆರ್ನ ಸಕಾಯ ಆ ಕಾರ್ಯಕ್ರಮಗಳ ಉಪ್ಪೋಡು ಬಂಡದು ಆ ತಿಂಗಳಾಡಿ ಕಂಬಲ ತಂಡದ ಪರವಾದ ನಿಕಳ ಮಾತೆರಡಲ ವಿನಂತಿ ಮಲ್ತೊಂದು ಅವಕಾಶಗೂ ಹೊಂದಿಸಾದ ನರಡ್ಡು ಪಾತೆರನ್ನು ಮುಕ್ತಾಯ ಮಲ್ಪುವೆ ಸೊಲ್ಮೇಲು ನಮ್ಮೊಟ್ಟೊಬ್ಬನ ಚಿತ್ತನ ಗುರುಕುಲನ ದೇವರಾಜ್ ಸರ್ ರೆಡ್ಡ ಪಾತೆರದೊಟ್ಟುಗು ಮೋಕೆದ ಬಂದುಲೆ
ಜಾಸ್ತಿ ಪಾತೆರುಜಿ ಈ ಸಂದರ್ಭಡು ಪಾತೆರ್ನ ಲ ಸರಿಯತ್ ಮಿಥುನ್ ರಾಯರು ಭಾರಿ ಶೋಕುಡು ಕಾರ್ಯಕ್ರಮವನ್ನು ಮಲ್ತೊಂದುಲೇರು ಕರಿನ 10 ವರ್ಷ 9 ವರ್ಷ ಮುಲ್ಪ 1 ವರ್ಷ ಕಾಲೇಜ್ ಪ್ರಾರಂಭ ಮಲ್ತೆ ಆಂಡ ಈ ಮಟ್ಟೋಡು ಬೆಳೆಪುಡು ಬಣದ ಎಂಕುಲು ಏರ್ಲ ಎನ್ನಿದ್ದಾಂಡು ಆಂಡ ಅವ್ರನ್ನ ಆರ್ಗನೈಸಿಂಗ್ ಎಬಿಲಿಟಿ ಕಾಲೇಜ್ ಇಡುಪುನ ಮಾತೆರೆಗ್ಲ ತೂಪಾದೇರು ಅಂಚೈನೇಟಾದ್ರೆ ನನ್ನಲಾತ್ ಇಂದೆತ್ತ ಪುದಾರಿ ಮಿತ್ತು ಹೋದು ಅರೆಗೆ ಎಡ್ಡೆ ಒಂದು ಪ್ರಖ್ಯಾತ ಬತ್ತದು ನಿಖಲ ಮಾತರ್ನ ಸಹಕಾರ ಕೊರೋಡರೆಗೆ ಎಂಕುಲು ಮಾತ್ರ ಅರೆಗೆ ಬೆರಿ ಸಹಾಯ ಮಲ್ತೊಂದುಲ್ಲ ನನ್ನ ದುಂಬಗಲ ಅರೆಗೆ ಏಪಲ ದೇವರನ ಆಶೀರ್ವಾದ ಉಂಟು ಪೂಜ್ಯ ಕಾವಂದೆರ್ಲ ಅರೆಗೆ ಬೆರಿ ಬಿಟ್ಟುದೇರ ಸಂದರ್ಭಡು ಅವು ಇನಿಕಲ ಮುಂದುವರಿ ಒಂದುಂಡು ಭಾರಿ ಸಂತೋಷ ಪುಂಡು ಇರೆಗೆ ನನ್ನಲಾತ್ ದೇವರ ಅವಕಾಶ ಕೊರಡು ನನ್ನಲ್ಲ ಇಂಚಿನ ಸಮಾಜಕ್ಕೂ ಒಂದು ಏಳಿಗೆಗಾಗಿ ಇಂಚಿನ ಎರಡ್ಡೆ ಕಾರ್ಯಕ್ರಮ ಮಲ್ಪನ ಶಕ್ತಿ ದೇವರು ಕೋರಡೆ ಪಡೆದ ದೇವರಡಕ್ಕೇನೊಂದು ನಿಖಲ ಮಾತೆರ ಪರವಾದ ದೇವರ ಕುಡಾರ ಪ್ರಾರ್ಥನೆ ಮಲ್ತದ್ದು ಎನ್ನ ರಡ್ಡು ಪಾತೆರ ನಮಗಿವೆ ಮಾತೆರೆಗಳ ಎಡ್ಡೆವಡು ಬಂದಲೆ ಬಾರಿ ಒಂಜಿ ಗೆಲ್ಮನನ್ನು ತೂತುನು ಎ ಪಿಲಿನಲಿಕೆ ಎಸ್ಎಲ್ ವರ್ಮ ಪ್ರತಿ ಎಸ್ಎಲ್ಲ ಈತೊಂಜಿ ಮಲ್ಲ ಮಟ್ಟದ ಬುಗಾರ್ತಿ ಅಂತ ತೊಗೊಂಡು ಬೆತೆ ಬೇತೆ ಜನತ ಮಲ್ಲ ಮಟ್ಟದ ಸಾಕರುಂಡು ವಿಶೇಷವಾದ ಅನ್ನೋರಿ ಮಾಧ್ಯಮದ ಆಯದ ಬನ್ನೊಂದುಲ್ಲೆ ಮಾಧ್ಯಮದ ಎನ್ನ ಬಂದುಲು ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಮಲ್ಲ ಮಟ್ಟದ ಒಂಜಿ ಗೆಲ್ಮನನ್ನು ತೋಜಾಗ ಕೊಡ್ತೀರಿ ಮಾಧ್ಯಮದ ಬಂದುಲೆಗ್ಲ ಮಲ್ಲ ಸೊಲ್ಮೇಲೆನ ಬನ್ನೊಂದಿಲ್ಲ ಒರಿಯರನ್ನ ಪುದರ್ ಬಂಡ ಒರಿದು ಬಹುದಾಯ್ದಿದ್ದೇರ ತಪ್ಪೆನ್ನಡೆ ಅಂಚನೆ ನಮ್ಮ ಪೊಲೀಸ್ ಇಲಾಖೆದಕ್ಕೂ ಅಂಚನೆ ಬೆತೆ ಬೇತೆ ಸರ್ಕಾರದ ಇಲಾಖೆದಕ್ಕೂ ಪ್ರತಿಯೊರೆಲ್ಲ ಸಹಕಾರ ಮಾಧ್ಯಮದ ಪರವಾದ ಪ್ರೆಸ್ ಕ್ಲಬ್ದ ಗುರುಕಾರು ನಮ್ಮ ಒಟ್ಟುಗೊಲ್ಲೇರು PB ಹರೀಶ್ ರೈಕುಲ್ ಬರೋಡು ಮಾಧ್ಯಮದ ಬಂದಲ್ನ ಪರವಾದ ಹರೀಶ್ ರೈಕುಲಿಗೆ ಸಾಲದ ಮಾನದಿಗೆ ಇತ್ತ ಈ ಒಂಜಿ ವೇದಿಕೆದ ನಿರ್ಮಾಣ ಮಲ್ದಿನ ಚಿತ್ತಿನ ಮುರಳೀಧರ್ ಭಟ್ರು ವೇದಿಕೆ ಬರಡು ಬಹುಶಃ ಸುರುತ ಸರ್ತಿ ಈತ ಮಲ್ಲ ಜರ್ಮನ್ ಟೆಂಟಿನ ಇಂಚಿತ್ತಿನ ಕಾರ್ಯಕ್ರಮಕ್ಕೂ ಪಾಡ್ದಿನ ಚಿತ್ತಿನ ದಾಖಲೆ ಪೀಲಿನಲಿಕೆ ಎಸ್ಎಲ್ ವರ್ಮಗು ಸಂದೋಡು ಕರಿನ ಸರ್ತಿದ್ದು ಹೆಚ್ಚು ಕಡಿಮೆ ಡಬಲ್ ಮಲ್ತದ ಆ ಮಾತ ವ್ಯವಸ್ಥೆ ಮಲ್ದಿನವರು ಮುರಳೀಧರ್ ಭಟ್ರು ಅಂಚನೆ ನಮ್ಮ 2 ಜನ ತೀರ್ಪುಗಾರರೆಲ್ಲ ಬರೋಡು KK ಪೇಜಾವರ್ ಬಕ್ಕ ವೆಂಕಟೇಶ್ ಭಟ್ರು ನಮ್ಮ ದೇಹದಾರ್ಢ್ಯ ಸ್ಪರ್ಧೆದ ರಾಷ್ಟ್ರೀಯ ಮಟ್ಟದ ತೀರ್ಪುಗಾರರನ್ನ ಆ ಪ್ಯಾನಲ್ ಇಂದಾದ ಪನ್ಪನ ಒರಿ ತೀರ್ಪುಗಾರರಾದುಲ್ಲೇರು ಅಂಚನೆ ನಂಗೆ ಜಾಹೀರಾತು ಕೊಡ್ದು ಸಹಕಾರ ಮಲ್ದಿನಕಲು ಅಕಲೆಲ್ಲ ಖಂಡಿತವಾದ ಮದಪರೇಜಿ ಪ್ರತಿಯೊರೆಗ್ಲ ಒಂಜೇ ಪಾತಿರೋಡು ಸೊಲ್ಮೇನ್ ಪನೊಂದಲ್ಲ ನನ್ನ ತೀರ್ಪು ಮಿಥುನ್ ರೈ ಮೇರೆಡು ಆಜಿ ವೈಯಕ್ತಿಕ ಬಹುಮಾನ ಉತ್ತಮ ತಾಸೆ ಮುಳಿಯುತ್ತಲು ಗೇಮ್ಸ್ ಟೀಮ್ ದಕ್ಕಲು ಮೂಜಿ ಚರ್ಮದ ತಾಸೆ ಬೊಕ ಎಡ್ಡೆ ಬೊಟ್ಟು ತಾಸೆ ಮುಳಿಯುತ್ತಲು ಗೇಮ್ಸ್ ಟೀಮ್ ದಕ್ಕಲು ಏರಳ್ಳಿ ತಿರ್ನೆ ಬತ್ತದು ಬಹುಮಾನ ಅಂತ ಪೆರೆ ಬರೋಡು ಕರಿಹುಳಿ ಪೊಳಲಿ ದಕ್ಕಲ್ ನೆಟ್ಟು ಮರಿಹುಲಿ ಜೂನಿಯರ್ ಬಾಯ್ಸ್ ಚಿಲಿಂಬಿ ಅಕ್ಕಿಮುಡಿ ಅಶೋಕ್ ಕಾಡುಬೆಟ್ಟು ಬಳಗ ಬಣ್ಣಗಾರಿಕೆ SKB ಕುಂಪಲ ವೈಯಕ್ತಿಕ ಒಂಜಿ ಎಡ್ಡೆ ನಲಿಪುರಂಚಿನ ಪಿಲಿ ತಕ್ಲೆಗೆ ವೈಯಕ್ತಿಕ ಬಹುಮಾನ ಅಂದು ಕೊಡ್ತೆಂಗುಲು ಅವು ಗೋರಕ್ಷಕನಾಥ ತಂಡದ ಪಿಲಿಕಿ ಯಾನು ಪಿರೋರ ಪಿಲಿವೇಷ ಪಾಡುನಂಚಿನ ವೇಷಧಾರಿ ನಕ್ಲೆಡ ಪಿಲಿವೇಷ ತಂಡದ ಮಾಲಕ್ಯರ ನಕ್ಲೆಡ ಯಜಮಾನಿಯರ ನಕ್ಲೆಡ ಅಕಲ್ನ ಗುಂಪುಡುಪ್ಪು ನಂಚಿನ ಸರ್ವ ಸದಸ್ಯರ ನಕ್ಲೆಡ ಎಂಕುಲು ಕಂಪ್ಯೂಟರ್ ಹತ್ತು ಮಾನವೀಯರು ಓಲಾಣ್ಲ ತತ್ತು ಮೋಸಡ್ದ ಅದಾಣ್ಲ ತಪ್ಪಾದಿತ್ತಂದಾಂಡ ಒಂದು ವೇದಿಕೆದ ಮಿತ್ತು ಗೌರವದಿದ್ದು ವೇದಿಕೆಗೆ ಮರ್ಯಾದೆ ಕೊರ್ದು ಕಲೆಕ್ಕೆ ಬೆಲೆ ಕೊರ್ದು ಈ ಕಲೆಗೋಸ್ಕರ ಬರ್ಪುನಂಚಿನ ಮಾತ ತಂಡದ ಕುಲು ಬಹುಮಾನಗೋಸ್ಕರ ಕಲೆಗೋಸ್ಕರ ಬರ್ಪುನಂಚಿನ ಮಾತ ತಂಡದ ಕ್ಲೇಗ್ಲ ಯಾನೆ ಕಾಡಿ ಸುರುಕ್ಕೆ ಬಂತೆ ಈ ವೇದಿಕೆಗೆ ಬಂದಾಗ ಎಂಕುಲ ಮನಸ್ಸು ಒವೇ ರೀತಿದ ಕಲ್ಮಶ ಒಪ್ಪುಚ್ ಎಂಕುಲು ಆ ದೇವೇರ್ನ ಮಿತ್ತೆ ಮಾತ ಬಾರ ಬುಡ್ಪುನು ದೇವೇರ್ ಎಂಚ ತೊಜಪಾದು ಕೊರ್ಪೇರ ಆ ರೀತಿಡೆ
ತೀರ್ಪುಗಾರಿಕೆ ಲಾಪುನ್ ಅಂಚಾದಿಪ್ಪುನಗ ತೀರ್ಪುಗಾರಿಕೆಡೆ ಏರುಪೇರು ಆದಿಪ್ಪೆರ ಸಾಧ್ಯ ಇಜ್ಜಿ ಆದಿತ್ತಂಡಲ ಪ್ರತಿ ವರ್ಷ ಪಂಡ ಲೆಕ್ಕನೆ ನಿಖಿಲ್ನ ಕಾರ್ಯಕ್ರಮ ಪಣ್ಪುನಂಚಿನ ಭಾವನೆ ದಿಯೊಂದು ನಿಖುಲವೇನು ಎದುರುಗು ನಡ್ತೊಂದು ಬೋಡು ಮೂಜಿನೆ ಬಹುಮಾನನು ಪಿಲಿನಲಿಕೆ SL ವರ್ಮದ ಮೂಜಿನೆ ಬಹುಮಾನನು ರಡ್ಡು ತಂಡದಕ್ಲೆಗೆ ಎಂಕುಲು ಪಾಲು ಮಲ್ತದ ಅವು ಮುಲಿಯುತ್ತಲು ಫ್ರೆಂಡ್ ಸರ್ಕಲ್ ಬೊಕ್ಕ ಸೋಮೇಶ್ವರ ಫ್ರೆಂಡ್ಸ್ ದಕ್ಲೆಗೆ ಪಿಲಿನಲಿಕೆ SL ವರ್ಮದ ದ್ವಿತೀಯ ಬಹುಮಾನ ಫಸ್ಟ್ ರನ್ನರ್ ಅಪ್ ಪುರಾಲ್ ದಪ್ಪೆದ ಮೋಕೆದ ಬೊಳ್ಳಿಲು ಪೊಲಲಿ ದಕ್ಕಲು ಪೊಲಲಿದ ತಂಡದ ಅಧ್ಯಕ್ಷರು ಸಂತೋಷ್ ಶೆಟ್ಟರ್ನ ತಂಡದ ಗುಲು ಜೋರಾದ ತಾಟಿದೊಟ್ಟಿಗೆ ಪ್ರತಿ ವರ್ಷ ಬರ್ತದೆ ಈ ಕಲೆಕ್ಕೆ ವಿಶೇಷವಾದ ಹೆಚ್ಚಿನ ಮೆರಗು ತೋರೊಂದು ಅಂಡ್ ಪ್ರಥಮ ಬಹುಮಾನ ಪನ್ಪುನೆಡ್ ತುಂಬು MGT ತಂಡದಕ್ಕಲು ಉತ್ತಮ ತಾಸೆಗೆ MGT ತಂಡದಕ್ಕಲು ಏರಾಣ್ಲಿತ್ತರ ನಂಡ ಬರುಡು ಸುರುತ್ತ ಬಹುಮಾನ ಏರಕ್ಕೆ ಬೋಡು ಸುರುತ್ತ ಬಹುಮಾನ ಪಿಲಿನಲಿಕೆ SL ವರ್ಮದ ಸುರುತ್ತ ಬಹುಮಾನ ಗೋರಕ್ಷಕನಾದ ಪಿಲಿತ ತಂಡದ ಕ್ಲಿಕ್ ಮೆಲ್ಲ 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 ಪಿಲಿನಲಿಕೆ SL ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ವಿದ್ಯಾ ಕಾಫಿ ಒತ್ತು ಪ್ರಾಯೋಜಕರು ಭೀಮಾ ಜುವೆಲರ್ಸ್ V2 ರಿಯಾಲ್ಟಿ ಗ್ಲೋ ಹಾಟ್ KC ಘೀ ಟ್ರೆಡಿಷನಲಿ ಪ್ರಿಪೇರ್ಡ್ ಕೌ ಘೀ ಕ್ಯಾಡಿಲ್ಯಾಕ್ ಕ್ಯಾಸಿನೋ ಗೋವಾ ಕರ್ನಾಟಕ ಬ್ಯಾಂಕ್ ಟಿಂಟಾನ್ ಅಡ್ವೆಂಚರ್ ರಿಸಾರ್ಟ್ ಕುಂದಾಪುರ ಸೂರ್ಯ ಕೋಕೋನಟ್ ಆಯಿಲ್ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಕಲ್ಬಾವಿ ಕ್ಯಾಶ್ಯೂಸ್ SCDCC ಬ್ಯಾಂಕ್ ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್ VK ಡೆವಲಪರ್ಸ್ ಉಡುಪಿ ಕೆನರಾ ಬ್ಯಾಂಕ್ ನಾನಾ ಮಸಾಲಾ ಲೈಫ್ ಲೈನ್ ಚಿಕನ್ ಡೈರಿ ಡೇ ಐಸ್ ಕ್ರೀಮ್ ನಿಪ್ಪಾನ್ ಪೇಂಟ್ ಅಮೃತ್ ನೋನಿ ಆರೋಗ್ಯದ ಭರವಸೆ ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಹಳೆಯಂಗಡಿ.